ಹಾಯ್ ಫ್ರೆಂಡ್ಸ್, ಇನ್ನಿನಮ್ಮ ಮಾಂಜಿ ಫ್ರೈ ಎಂಚವಲ್ಪುನಂದು ತೂಕ ಅವಲ ಯಾನಿನಿ ಇಡೀ ಮಾಂಜಿನ ಫ್ರೈ ಮಲ್ತೊಂದುಲ್ಲೆ ಮುಲು ಕಪ್ಪು ಮಾಂಜಿ ತೆತ್ತೊಂದಾನು ಮಲ್ಲ ಮಾಂಜಿ ತಿಕ್ಕದಿರ್ತು ನೆಂಕು ಉಂದನಿತ್ತೆ ಲಾಯ್ಕಡು ಮಸಾಲ ಪಾಡ್ದು ನಮ್ಮ ಫ್ರೈ ಮಲ್ಪುಗ ತೂಲೆ ಬಾರಿ ಶೋಕುಡು ಫ್ರೈ ಆದು ಉಲಾಯ್ಡು ಮಾಸಲ ಮಸ್ತ್ ಸಾಫ್ಟ್ ಆದು ಬಾರಿ ಶೋಕ ಆತುಂಡು ಸುಲಾಬೋಡು ಎಂಚ ಮಲ್ಪುನಂದು ತೊಚ್ಪವೆ ತೂಕ ಮೂಲೊಂಜಿ ಪ್ಲೇಟ್ ತೆತ್ತುನ್ಗ ನೆಕ್ ಒಂಜಿ ಮಲ್ಲ ಚಮಚೋಡು ಕೆಂಪು ಮುಂಚಿದ ಪುಡಿ ಪಾಡೊಂದುಲ್ಲೆ ಒಂಜಿ ಅರ್ಧ ಚಮಚ ಕೊತ್ತಂಬರಿದ ಪುಡಿ ಒಂಜಿ ಚಮಚ ಉಪ್ಪು ಬೊಕ್ಕ ಒಂಜಿ ಚಮಚ ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ ಮೂಲು ಪುಳಿತ ನೀರು ಪಾಡೊಂದುಲ್ಲೆ ನಾನು ಒಂಜಿ ರಡ್ಡು ಮಲ್ಲ ಚಮಚೋಡು ಪುಳಿತ ನೀರು ಪಾಡೋಡು ನಿಕುಲು ಪೋಡೊಂಡ ಲಿಂಬೆ ಪುಳಿಲ ಪಾಡುಲಿ ಕಾಲು ಚಮಚದಾತು ಮಂಜೋಳು ನನ್ನ ಪೂರತ್ತೆ ಲಾಯ್ಕಡು ಇಂಚ ಮಿಕ್ಸ್ ಮಲ್ತದು ಪೇಸ್ಟ್ ಮಲ್ಪುಗ ಪೇಸ್ಟ್ ರೆಡಿ ಆಂಡ್ ಮೂಲ್ಯಾರು ತುಲೆ ಒಂಜಿ ಮಾಂಜಿದ ತೊಂದೆ ನೆನ್ ಪೊರ್ಲುಡಿಂಚ ದೆಕ್ಕದು ಕಟ್ ಕಟ್ ಮಲ್ಪೊಡಿಂಚ ಮದ್ದೆಡು ಇಂಚ ಕಟ್ ಕಟ್ ಸೀಲ್ ಮಲ್ಪೊಡು ಇತ್ತೆ ಒಂದು ಮಸಾಲೆ ನಮ್ಮ ದೆಕ್ಕು ಪೊರ್ಲುಡಿಂಚ ಪತ್ತಾವಡು ಒಂದು ಮಧ್ಯದ ಕಟ್ಟಡು ಪೂರ ನೂರ್ಪದು ಶೋಕುಡು ಒಂದು ಮಸಾಲ ತಾಗವಡು ತುಲೆ ಮಸಾಲೆ ಪಾಡ್ದಾಂಡು ಇತ್ತು ಒಂಜಿ ಅರ್ಧ ಗಂಟೆ ನಮ್ಮ ಮ್ಯಾರಿನೇಟ್ ಅವರ ದೀಕವಂದೇನು ಅರ್ಧ ಗಂಟೆ ಆಂಡು ಇತ್ತೆ ಅನ್ಮೂಲು ಇದಕ್ಕೆ ಒಂಜಿ ಮೂಜಿ ಚಮಚದಾತು ರವೆ ಪಾಡಿಯೆ ಬೊಕ್ಕ ಒಂಜಿ ಚಮಚ ಕಡಲೆ ಹಿಟ್ಟು ಬೊಕ್ಕ ಒಂಚೂರು ಉಪ್ಪು ಒಂಜಿ ಅರ್ಧ ಚಮಚದಾತು ಉಪ್ಪು ಪಾಡುಡು ನಿಕುಲು ಬೋರ್ಡ ಅರಿತ ಹಿಟ್ಟೆಲ್ಲ ಪಾಡುಲಿ ನಿಕುಲ ಇಷ್ಟ ಇತ್ತೆ ಒಂದೇನು ಲಾಯ್ಕಡಿ ಅನಿಂಚ ಮಿಕ್ಸ್ ಮಲ್ತೆ ನೆಟ್ಟಿತ್ತೆ ಒಂದು ಮೀನಿನ ನಮ್ಮ ಕೋಟ್ ಮಲ್ಪುಗ ಪೂರ ಇಡೀ ಮೀನಿಗೊಂದಿಂಚ ಪತ್ತಾವಡು ಲಾಯ್ಕಡು ಕೋಟಿಂಗ್ ಆವಡು ಇಂಚ ಮೂಲು ಬಣಲ ದೀತಾನು ನೆಕ್ ಒಂಜಿ 4 ಚಮಚದಾತು ನಮ್ಮ ಎಣ್ಣೆ ಪಾಡ್ಗ ಮಲ್ಲ ಚಮಚೋಡು ತುಲೆ ಇತ್ತೆ ನಾನು ಮೀನನ್ನು ನೆಟ್ಟದಿದ್ದು ಫ್ರೈ ಮಲ್ತೊಂದುಲ್ಲೆ ತುಲೆ ಇಂಚ ಮೀನು ನಾನು ರಡ್ಡು ಬದಿಲ ಶೋಕುಡಿಂಚ ಕಾಯೋಡು ಮುಂದೆ ಕೊಂಚ 4 ಗಂಟೆ ಅಂಡೆಲ್ಲ ಬೋಡು ಮೀನು ಮಸ್ತ್ ಮಲ್ಲೊಂಡು ಅಂಚ ಅದೊಂದು ಹದೌಟ್ ಕಾಯೋಡು ಎಲ್ಲಿಯ ಗ್ಯಾಸ್ ಇಡು ಇಜನ ಖರ್ಚುಲು ತುಲೆ ಹದ ಗ್ಯಾಸ್ ಇಡ್ದಿದ್ದು ಒಂದಿನ ರಡ್ಡು ಸೈಡ್ಲ ಬೊಕ್ಕ ಬರೀಟ್ಲ ಪೊರ್ಲುಡು ಕಾಯತು ದೆತ್ತ ನೋಡು ಫ್ರೆಂಡ್ಸ್ ಮಲ್ತು ತುಲೆ ಒಂದು ವಿಡಿಯೋ ನಿಕ್ಲಿಗೆ ಇಷ್ಟ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಥ್ಯಾಂಕ್ ಯು ಸೋ ಮಚ್.